ನಮಸ್ಕಾರ. ಸುರುಕಾದ ಮಾತೆರೆಗ್ಲ ಗಣೇಶ ಚತುರ್ಥಿದ ಮಸ್ತ್ ಮಸ್ತ್ ಶುಭಾಶಯಗಳು. ಎಂಚಲ್ಲರ್ನೆಗಳು ಪೂರಗಳು ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರಂದು ಎನ್ವೆಯಾನ ಇನಿ ಚೌತಿ ಗಣೇಶ ಚತುರ್ಥಿದ ಸುರುತ ದಿನ ಅಂಚಾದ ಸ್ವೀಟ್ ದಾಲ ಮಲ್ಪುಗ ಬಂದುಲ್ಲೆ ಅವು ನಮ್ಮ ಬಿಲ್ಡಿಂಗ್ ದೇವರದಿತ್ತಿರತ್ತೆ ಅಲ್ಪಲೆಂಕ್ ದೇವರಿಗೆ ಅವು ಅರ್ಪಣೆ ಮಲ್ಪರೆಂಡು ಭೋಗನು ಸ್ವೀಟನು ಅಂಚಾದಿನಿ ನಾನು ಮೋದಕ್ ಮಲ್ತನಲ್ಲೆ ನಮ್ಮ ಊರ್ದ ಸ್ಟೈಲ್ ಗಟ್ಟಿ ಅಂಚ ಮಲ್ಪ ಅಂಚನೆ ಶೇಪ್ ಒಂಚೂರು ಚೇಂಜ್ ಮೂಲ್ತುಲೆ ಸುರುಕಾದ ಒಂಜಿ ಬನಾಲೆಡಿಯಾನ ನೀರ್ಗೆ ತೊಂದೆ ಐಕೊಂಚೂರು ನೆಯ್ಯಿ ಬೊಕ್ಕ ಉಪ್ಪು ಪಾಡ್ದು ಅವೇನು ಕೊದ್ದೆರೆ ಬಿಡ್ಪೆ ಒರ ನೀರು ಪೂರ ಕೊದ್ದೆರೆ ಸುರುವಾನಾಗ ನೆಕ್ಯಾನ ಒಂಜರೆ ಕಪ್ಪು ದಾತು ಅರಿತ ಪೊಡಿನ ಪಾಡೊಂದುಲ್ಲೆ ಒಂದು ಸ್ವೀಟ್ ನಾನು ಫಸ್ಟ್ ಟೈಮ್ ಮಲ್ಪುನ ಅಂಚಾದ ಅಂದಾಜಿಗೆ ಮಲ್ತೊಂದುಲ್ಲೆ ಒಂದು ಅರಿತ ಪೊಡಿನ ನಮಕ ನೀರುಡು ಕಲಪರೆಂಡು ಜಾಸ್ತಿ ತೆಲುಪುಲಾರ ಬಲ್ಲಿ ಗಟ್ಟಿಲಾರ ಬಲ್ಲಿ ಒಂಜಿ ಸ್ಮೂತ್ ಟೆಕ್ಸ್ಚರ್ ಇಪ್ಪೋಡು ಬೊಕ್ಕ ಏತ್ ನೀರು ಬೋಡ ಆತ ನಿಗುಲು ಪಾಡೊಂದಿಪ್ಪಲಿ ಮಧ್ಯ ಮಧ್ಯಡು ಇತ್ತೆ ಇಂಕ್ ಬೋಡಿತ್ತಿನ ಅದಕ್ಕೆ ಬತ್ತುಂಡು ಅಂಚಾದೊಂದೇ ನಿತ್ಯಾನ ಒಂಜಿ ಬಟ್ಟಲಿಗೆ ಪಾಡ್ದು ಚಪ್ಪೆರೆ ಬುಡ್ಪೆ ಒಂತೆ ಹೊರ್ತುಗೋಸ್ಕರ ಒಂದು ಚಪ್ಪೆಡು ಅದನ್ನಿಟ್ಟ ನಮ್ಮ ನೆಕ್ ಬೋಡಾಪಿನ ಫಿಲ್ಲಿಂಗ್ನ ರೆಡಿ ಮಲ್ಪುಗ ಎಡ್ಯಾನೊಂಜಿ ಬನಲೇಡು ಒಂತೆ ಬುಲ್ದು ಎಳ್ಳುಗೆ ತಂದುಲ್ಲೆ ಅವು ಒಂತೆ ಮಸ್ತ್ ಬೆಚ್ಚ ಇತ್ತನ್ನು ಬಾಜನ ಅಂಚದವು ರಟ್ಟರೆ ಸುರುವಾಂಡು ನಿಗುಲು ಅದಕ್ಕೆ ದೀಲೆ ಗ್ಯಾಸನ್ನು ಸ್ಲೋ ಮಲ್ತು ದೀಲೆ ಅವು ಕಾಯ್ದಾಯಿನ ಬೊಕ್ಕ ಸೇಮ್ ಬನಲೆಡಿಯಾನ 2 ಚಮಚದಾತ ನೆಯ್ಯಿ ಪಾಡಿಯೆ ನೆಕ್ ತಾರೆ ಪಾಡ್ದು ಗೋಲ್ಡನ್ ಬ್ರೌನ್ ಆಯ್ನ ಮುಟ್ಟ ಸ್ಲೋ ಗ್ಯಾಸ್ಡ್ ಫ್ರೈ ಮಲ್ಪೆ ತೀಪೆ ಏತ್ ಬೋಡು ಆತ ಅದಕ್ಕೆ ತೂದಿಯಾನ ಬೆಲ್ಲ ಪಾಡೊಂದುಲ್ಲೆ ನೆಕ್ ಬೆಲ್ಲ ನಾನು ಫ್ರೈದೇ ಮಲ್ತುಂದುಲ್ಲೆ ನಾವು ನೀರು ಆಡ್ ಬಂದಂಚೂರು ಗಟ್ಟಿ ಇತ್ತಂಡು ಅಲ್ಲಿ ನಮ್ಮನ್ನ ತೀಪದ ಮಿಕ್ಸ್ಚರ್ ಇತ್ತೆ ರೆಡಿ ಆತನ ಈಗಿತ್ಯಾನ ಬುಲ್ದೆಳ್ಳುಂಡ ಪಾಡ್ದು ಸಮ ಮಿಕ್ಸ್ ಮಲ್ತೆ ನಮ್ಮ ಅರಿತ ಉಂಡೆ ಕಟ್ಟದೈತ ಉಲಾಯಿ ಒಂದು ಫಿಲ್ಲಿಂಗನ್ನು ಜಿಂಜಾಗ ಹೊರ ತಾಂಡು ದೇವರಿಗೆ ಪ್ರಸಾದಗೋಸ್ಕರ ನಾನು ಅರೆಗೆ ಕೊರ್ರೆಗೋಸ್ಕರ ಪ್ರಸಾದನ ರೆಡಿ ಪರ ಮಲ್ತದೀಯ ಭೋಗ ಕೊರ್ರೆಗೋಸ್ಕರ ಬೊಕ್ಕ ಮುಗುಲ್ಪುರ ಐತೆ ದೇವರನ್ನು ಲೆತೊಂಬರ್ರೆ ಪೋತೇರು ನಮ್ಮನ ಗಣಪತಿ ಬಪ್ಪನ ಬೊಕ್ಕ ಯಾನಿತ್ತೆ ರೆಡಿ ಆತ ಜೊತೆ ಅರ್ಧಂಬರ್ಧ ಎಲ್ಲಡ್ ಪಾಡ್ದಿನ ಅಂಗಿಡುಲ್ಲದ ಪಣಂಗಿತ್ತೆ ತಿರ್ತುಕೋಲೆಂಡು ಶೂಟ್ ಮಲ್ಪರೆಂಡು ವಿಡಿಯೋ ಶೂಟ್ ಮಲ್ಪರೆಂಡು ದೇವರೆಲ್ಲ ಲೆತೊಂಬರ್ನ ಗಾರ್ಪಂಡೇರಿ ಬಲ ಒಂಚೂರು ಗೌಜಿ ಉಂಡುಗೆ ಡ್ಯಾನ್ಸ್ ಪುರ ಉಂಡುಗೆ ಅಂಚ
गणपति बाप्पा मंगल मूर्ति फाइनली मिस्टर एंड मिसेस शेट्टी रेडी आता इंकಲು बटर पेरिगे बेगो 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 पूरा तैयारी आयिन यान पूरा सीरे पूरा पाड्ದು जगमग जगमग पूजाದ ट्राइपॉड पूरा सेट माल पड़िते इंकलिगे तूकದಾಗ ಬಂದು ಪೋಯಿ ನಿಗ್ಲೆ ತಿರ್ತೋಜ ಪಾವೆ समर्पयामि मुखवासर्वे दुर्गमांगलं दासनां दक्षिणां नैवेद्यं नमस्करोमि प्रार्थयेत इति गुरुभ्यो नमः लक्ष्मीनारायणाभ्यो नमः उमामहेश्वराभ्यो नमः गानिहिरण्यगर्भाभ्यो नमः सचिवरुद्राभ्यो नमः मंत्री माता पिता ने वंदन करके मातृदेवताभ्यो नमः इष्टदेवताभ्यो नमः ओम कुलदेवताभ्यो नमः ओम ग्रामदेवताभ्यो नमः आदि रगनम करिष्ये पानी पी देवानु चुम पी दो महाराज की जय विघ्नाचे दुर्वी पूर्वी प्रेम प्रगाजयाचे सर्वांगे सिंदूरा उठ सिंदूराचे कंडे जड़के मारा मुक्ता बड़ाची जय देव जय मंगल मूर्ति प्रभु हे मंगल मूर्ति दर्शन मात्रे माना कामना पूर्ति जय देव सर्वांगे सिंदूरा उठ सिंदूराची कंडे जड़के मारा मुक्ता बड़ाची जय देव जय मंगल मूर्ति प्रभु हे मंगल मूर्ति दर्शन मात्रे माना कामना पूर्ति जय देव रत्नागति बाबा तुझ गौरी कुमार हरे कृष्णा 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 हरे हरे गजानन गणपति महाराज की जय मंगल मूर्ति गणपति बाप्पा देवता महात्मा गणपति बाप्पा मंगल बलते गणपति बाप्पा 1 2 3 4 गणपति की जय जयकार 1 2 3 4 गणपति की जय जयकार 5 6 7 8 गणपति हमारे साथ 8 9 10 11 9 10 11 12 गणपति है सबसे प्यारा 13 14 15 16 गणपति है सबसे भोला 17 18 19 20 गणपति हमारे बीच गणपति बप्पा मंगल मूर्ति गणपति बप्पा मंगल मूर्ति मोरया रे बापा मोरया रे सात दिन ना सात भोजन गणपति जमवावजो 7 दिन ना 7 भोजन गणपति जमवावजो
वारे बर्फी पेंडा गणपति जमवा आवजो बुधवारे बर्फी पेंडा गणपति जमवा आवजो गुरुवारे गुलाब जामुन गणपति जमवा आवजो गुरुवारे श्रीखंड पूरी गणपति जमवा शुक्रवारे श्रीखंड पूरी गणपति जमवा आवजो 7 दिन ना 7 भोजन गणपति जमवा आवजो रविवारे रसगुल्ला गणपति जमवा आवजो आसो पालव सोसायटी मा गणपति जमवा वेला ಬಾರಿ ಒಂಜಿ ಪೊರ್ಲುದ ಪೂಜೆ ಪುರಾಂಡ್ ಅಲ್ತ ಮುಲ್ತ ಭಟ್ರ ನಗಲೆ ಪಂಡಿತ್ ಪನ್ಪಿನವೆ ಆರು ಯಾಮಲ್ ದಿನ ಮೋದಕ್ ತುದು ಪಂಡೇರು ಎಂಕ್ಲೆಗೊಂದು ತಿಕ್ಕುಜಿನೆಟೆ ಇಂಕ್ ಬರ್ನಾಗ ನೆಕ್ಸ್ಟ್ ಟೈಮ್ ಬರ್ನ ಮಸ್ತ್ ಪತ್ತಲೆ ಉಂಡೆ ಮೂಲ್ ಪುರ ಮೋದಕ್ ಪಂಡ ಪೇಡದ ಅಲ್ಕ ಮಲ್ಪುಂಡು ನಮ್ಮ ಯಾನೆಂಚ ಮಲ್ತೆ ಅನ್ನಗ ನಮ್ಮ ಅರಿತ ಹೊಡಿತ ಉಂಡೆ ಮಲ್ತದ ಇದೊಲ್ಲೆ ಹೂರ್ಣ ಪನ್ಬೇರತ ತಾರೆ ಬೊಕ ಬೆಲ್ಲ ಜಿಂಜ ಅಂತ ಅವು ಲಾಯ್ಕ ಅವನೇ ತಿಂತಜಿ ಯಾನು ಚಾ ಪಡ್ತೀನಿ ಅಲ್ಲಿ ಕಾಂಡೆ ದೊಂಡೆ ಪಸೆ ಆಜಿತ್ಪೋತುಂಡು ಲಾಯ್ ಕೊಂಚ ಶರ್ಬತ್ ಮಲ್ಬುಗಂದು ಬತ್ತೆ ಅನ್ ಕಿಚನ್ ಆ ತಿರ್ತುಲ್ಲೇರು ಪೂರೋಗ ತಿರ್ತುಲ್ಲೇರು ಕಾಣೆ ಮಲ್ದಿನ ಅಂಚೆನೆ ಉಂಡು ಟೇಸ್ಟ್ ಮಲ್ಪುಗ ಸ್ಮೂತ್ ಉಂಡು ಇತ್ತೆಲ್ಲ ಮಸೆ ಉಂಡು ಒಂದು ಖಾಲಿ ಉಂಡೆಲ್ಲ ಮಲ್ತೆ ಒಂದು ಸ್ಮೂತ್ ಆತ ಫಸ್ಟ್ ಟೈಮ್ ಮಲ್ತೀನಿ ನಾನು ಇಂಚ ದಿನ ಮೋದಕ್ಕೆ ಲೆಮನ್ ಶರ್ಬತ್ ಮಲ್ಬೋಯ್ತೆ ಒಂದು ಈ ಮುಲ್ತಾ ನಿಂದ ಕೊಂಡು ಈ ಪುಂಡಿಲೆ ಇಚ್ಚು